ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದಕೆ ದಂಕದ ಪರ್ತೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತಾಡಲು ಸೊಲ್ಮೆಲು ಸಂತೋಷ್ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ರನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲು ರಡ್ಡೆತ್ತ ಈ ಸಂಚಿಕೆ ನಿಗಲನ್ನು ಮಾತಾಡಲ್ಲ ಆರ್ತಿ ಪ್ರೀತಿದ ಅರಣ್ಯದ ಓಡಾಡಿದ ಕೊನೊಂದಲೆ ಈ ಒಂಜಿ ಲೇಸ್ ಇಡೀ ಲೋಕಡು ವಿಶೇಷವಾದ 177 ದೇಶದ ತುಳಿರು ತೂಪಿಲಕ ಆತನ ದಾಂಡೈಕ್ ಈ ಒಂಜಿ ಲೇಸ್ಗೆ ಬಲದಿಂಜಾದಿನೊಕ್ಕಲ್ಲ ಮಮಲ್ಲ ಕಾರಣ ಅದೊಲ್ಲರು ವಿಶೇಷವಾದ ನಮ್ಮ ಪರಡಾಯಿನ ಚಿತ್ರವು ಕ್ಯಾಲ್ಸಿ ಬ್ರೆಡ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ ಫ್ಲವರ್ ಒಟ್ಟಿಗೂ ಮರಿಗಿಳಿ ಸಾಕಾರ ಕೊರೊಂದು ಚಿತ್ತಿನ ಅಮೃತ ನೋನಿ ಮೆಕಾಯ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮಕ್ಕಳೇ ಮಾತಾಡಗಳು ಸೊಲ್ಮೇನ್ ಪನ್ನೊಂದು ಇನ್ನಿತಿ ಒಂಜಿ ಎಗ್ಗಿನ ಸುರು ಮಲ್ಪನ ದುಂಬು ಕಲಾವಿದರು ಕಲಕ ಜಪ್ಪನ ಚಿತ್ತನ ಪೊರ್ತುರು ಅಕುಲು ಮಲ್ಪನ ಚಿತ್ತನ ಕತೆ ಎಂಚಂಡು ಅಭಿನಯ ಮಲ್ತಿನ ಚಿತ್ತನ ಪೊರ್ಲು ಎಂಚಂಡು ಐತ ಉಲಯದ ತಿರ್ಲು ಎಂಚಂಡು ಐತ ಗಿಡುಪು ಎಂಚಂಡು ನೇನು ಪೂರ ಲತ್ತದು ತೂಂಕುದು ಅಜತದ ತೀರ್ಪುರ್ಪಿನ ಚಿತ್ತನ ಮಮಲ್ಲ ಪುಣ್ಯಾದಿಗದ ಜಬದಾರಿಗದ ಬೇಲಡು ಓಲಗಾತಿನ ಚಿತ್ತಿನ ಏನೆಬುಲ್ಲ ತುಳುವ ಸಾಧಕ ರಂಗಭೂಮಿದ ನಿರ್ದೇಶಕರನ್ನ ಮೊಟ್ಟುಗುಲೇರು ಒಂಜಿ ವಿಶೇಷ ವಿರದಲ್ಲಿಂದ ತಂದಿನ ಚಿತ್ತಿನ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ನಮ್ಮ ಮಾತೆಲ್ಲ ಮೋಕೆದ ತಿಲ್ಕೆದ ಬುಳ್ಳಿಯಿಂದ ಬಂದ ಚಿತ್ತನ ದೇವದಾಸ್ ಕಾಪಿಕಾಡ್ರೇನು ಅಂಚನೆ ಕಲಾ ಸಂಗಮ ಕೂಟನು ಕಟ್ಟದ ಅವೇತೋ ಕಲಾವಿದರಿಗೆ ಹೊಸ ಬುಲ್ಪುನು ತೋಜದಿನ ಚಿತ್ತನ ವಿಜಯಕುಮಾರ್ ಕೊಡಿಯಾಲ್ ಬೇಲ್ರ ನಮ್ಮಟ್ಟುಗಲ್ಲಿ ರಡ್ಡು ಜನ ನಿಕಲ ಮಾತೆರ ಬರಬಾದು ಮೋಕೆದ ಓಡಾಡು ಎದುಕೊನೊಂದು ಬದಲ ಐತೊಟ್ಟುಕೊಂಜಿ ವಿಶೇಷವಾಯಿನ ಭಿನ್ನೇರಿ ಪೊರ್ತುಡು ಮೂರ್ತಾತೆರು ವಿಶೇಷವಾಯಿನ ಭಿನ್ನಾದಿಗೆದ ಪೀಟುಡು ಓಲಗಾದುಲ್ಲೆರು ಯನೇಪಲ ಪನ್ನ ನಮ್ಮ ತುಳು ನೆರಟ್ಟು ಅದ್ಭುತವಾದ ಶಕ್ತಿ ಉಂಡು ಈ ಒಂಜಿ ಮಣ್ಣಿಡು ಅಂಚಿತ್ತಿನೊಂಜಿ ಕಮ್ಮೆನ ಉಂಡು ಈ ಮಣ್ಣು ಅವೇತೋ ಅದ್ಭುತವಾದ ಕಲಾವಿದರೇನು ಇಡೀ ಲೋಕಕ್ಕೂ ಕೊಡ್ತು ಬೇತೆ ಬೇತೆ ಕ್ಷೇತ್ರ ತೋಡುಂದಾಂಡ ಅಲ್ಪ ತುಳುವೇರು ನೆಗತ್ತು ತೋಜುನೆ ನಮ್ಮ ತೂವಾರ ಸಾಧ್ಯಪುಣು ನಮ್ಮ ತುಳುತ ಕುಡರಿ ಪೆರ್ಮೆದ ಸಾಧಕ ಕಲಾವಿದರು ವಿ ಮನೋಹರ್ ನಮ್ಮ ಕನ್ನಡ ಚಿತ್ರರಂಗದ ಸಂಗೀತ ನಿರ್ದೇಶಕ ಆದ ಐತ ಒಟ್ಟಿಗೂ ನಟೆ ಆದ ஒரு ಎಡ್ಡೆ ಹಾಸ್ಯ ಕಲಾವಿದೆ ಆದ ಇಡೀ ಕೋಟಿ ಕೋಟಿ ಜನಕಲ್ನ ಉಡಲನ್ನು ತಂಪು ಮಲ್ದಿನಂಚಿತ್ತಿನ ತಂಪು ಮಲ್ತೊಂದೇ ಉಪ್ಪುನಂಚಿತ್ತಿನ ಅದ್ಭುತವಿನ ಕಲಾವಿದೆ ನಮ್ಮೊಟ್ಟುಗುಲೇರು ವಿ ಮನೋಹರ್ ರೆಂಡಿಗಳ ಮಾತೆರ ಪರವಾದ ಅಂಚನೆ ನಮ್ಮ ಟಿವಿದ ಇಡೀ ಬಂಧುಲ್ನ ಪರವಾದ ಅರ್ತಿ ಪಿರ್ತಿದ ಅರಣಿಗೆದ ಒಟ್ಟುಡು ಮೋಕೆಡು ಎದುಕೊನೊಂದುಲ್ಲೆ ಇತ್ತೆ ಕಲಕ ಜಪ್ಪರೆಲ್ಲರು ತುಳುವಾಲ ರಂಗ ಮಿಲನ. Hello everyone, welcome to this national level painting exhibition. Ladies and gentlemen, let's put your hands together to welcome an ace artist, Mr. Prakash Ponja. ಸೊಲ್ಮೇಲ್ ಸರ್ ನರಮಾನಿಂದ ಪಂಡಿ ಬಕ್ಕ ఆయన ಉಡಲ್ದೊಲೈ ಅವೇತೋ ಮದಪೆರ ದಾಂತಿನ ಬೇನದ ಅರ್ಕಲ್ ಗಂಟು ಕಟ್ಟದು ಉಲ ತೊಲೆಯ ಕುಂತೊಂದು ಪುಣಿಗೆ ಅವೇನು ನಿಕಲ್ಡ ಪಂಡದು ಗಿದಿಪೆರ ಪ್ರಯತ್ನ ಬತ್ತಂದಾಂಡ ಆ ಬೇನೆಗೆ ಒಂಚೂರಲ್ಲ ಸಮಾಧಾನ ತಿಕ್ಕೊಳಿಗೆ ಅಂಚಾದೆ ಯಾನಿನಿ ಎನ್ನ ಈ ಚಿತ್ರ ಪ್ರದರ್ಶನದ ಮುಖಾಂತರ ಎನ್ನ ಬದುಕದ ಉಲಮೈನ್ ನಿಖಲ್ನೇ ದೊಡ್ಡ ಬುಡ್ಪಾದಿಯರ ಪ್ರಯತ್ನ ಬರೋದಿಲ್ಲ ಸರ್ ಅಂಚಾದೆ ಉನಿ ಎನ್ನ ಬದುಕದ ವಿಶೇಷವಾಯಿನ ಚಿತ್ರ ಪ್ರದರ್ಶನ ಮಾತ್ರ ಎನ್ನ ಬದುಕದ ಪುಟಕ್ಲೇನೆ ನಿಖಲ್ನ ದುಂಬುಡು ದಿಯಾರ ಪ್ರಯತ್ನ ಬರೋದಿಲ್ಲ ಅಂಚ ಪಂಡದು ಯಾಂದಲ ಹೆಚ್ಚ ದೂರದ ಊರುದ ಮುಲ್ಪನೆ ಕೊನಾಜ ಯೂನಿವರ್ಸಿಟಿದ ಕೈತಲ್ಡು ಒಂಜಿ ಊರು ಉಂಡತೆ ಅರೇಕಳ ಅವಲೇಯನ್ನ ಇಲ್ಲ ಕಿನ್ಯ ಗ್ರಾಮ ಅಂದು ಪಂಡಿ ಬಕ್ಕ ಅಲ್ಪದ ಬದುಕಿ ಎಂಚಪ್ಪುಂಡು ಪಂಡದು ಅವು ನಿಕ್ಲೆಗೆ ಮಾತ ಗೊತ್ತಿತ್ತಿ ನಾನೇ ಐನಾನು ಬುಡ್ಪಾದ ಪನೋಡು ಪಂದಾಲೈತಿ ಎಂಕಲಂತೂ ಬಾರಿ ಬಂಗದ ಪಾಡು ಸರ್ ಕೂಲಿ ಬೇಲೆ ಮಂತೊಂದಿತ್ತೀನಿ ನನ್ನ ಪಪ್ಪಗೆ ಬೇಲೆತ್ತನ ಮಾತ್ರ ಕಾಸು ತಿಂಗೊಲ್ಗೂ ಇಂಚಿತ್ತಿನೇ ಪನ್ಪುನ ಆದಾಯ ಇಜ್ಜಾಂಡು ಅರೆಗೆ ಬೇಲೆ ಕೊರೊಂದಿತ್ತಿನ ಧನಿಕುಲು ಅರೆಗೆ 4 ಕೊರೊಂದಿತ್ತೇರು ಐತ ಪಗತ್ತೆ 4 ಹಾಲದ ಬೇಲೆನು ಬೆನ್ಪ ಹೊಂದಿತ್ತೇರು ಅಂಚಾದೇ ದಾದನ ಪಪ್ಪ ಪರಿಹಾರ ಕಲ್ತೇರು ಸರ್ ಕಾಂಡೇರ್ದು ಬಯ್ಯ ಮುಟ್ಟ ಸೊಂದುದು ಇಲ್ಲಡೆ ಬತ್ತದು ಪಪ್ಪ ಅಮ್ಮನ ಕೈಗೆ ಒಂಜಾತು ಕಾಸನ್ನು ಕೊರ್ದು
ಎಂಕಲ್ಡ ಜೋಕ್ಲಡ ಕುಸಲರ್ತಿ ಪಾತೆರ್ದು ಪಿರ ಗಡಗದಂಚಿ ಪೋದಿತ್ತೇರು ಸರ್. ಅಂಚಿತ್ತಿನ ಬಡಪತದ ನಡುಡ್ಲ ಅಂಚಿತ್ತಿನ ಪರಿಸ್ಥಿತಿ ಇಡ್ಲ ಕುಟುಂಬದಕ್ಕಲ್ನ ಕುಚ್ಚನ ನೆರೆಕರೆ ತಕ್ಕಲ್ನ ಎಲ್ಲಿಯ ಮಲ್ಪನ ಪಾತ್ರೆಗಳೇನು ಮಾತ ಸಹಿಸೊಂದು ಎಂಕಲ್ನ ಅಮ್ಮ ಕೇಂದ್ರದಿಲ್ಲ ಕೇನಂದಿಲ್ಲ ಕಲ ಮಂತದ್ದು ಎಂಕ್ಲೆ ನೆಂಚ ಬುಲೆಪಾಯರ್ ಗೊತ್ತುಂಡೆ ಸರ್. ಅಂಚಾರು ಬುಲೆಪರಾಗ 6 ದಿನ ಬಂಗ ಪಾಪ ಹೊರಗೆ ಗೊತ್ತು. ಸಂದರ್ಭಕ್ಕೂ ತಕ್ಕ ಸುಳ್ಳು ಪನೊಂದು ಬತ್ತೇರು ಸರ್. ಆ ಸುಳ್ಳು ಎಂಚಿನ ಅಂದು ಗೊತ್ತುಂಡೆ ನಿಕ್ಲೆಗೆ. ಆ ಸುಳ್ಳುದ ಪಿರಾಡು ಸ್ವಾರ್ಥ ಇಜ್ಜಾಂಡು ಬೇನೆತ್ತಂಡು ಬಡವಿತ್ತಂಡು ಕನ ನೀರಿತ್ತಂಡು ಉಡಲ್ದ ಬೆಪ್ಪು ಸೊಲಿತ್ತಂಡು ಬಡಪತ್ತದ ಬದುಕದ ಕಿರಿಕಿರಿ ಇತ್ತಂಡು ದಾಲ ಮಲ್ಪೆ ರಾವಂದಿನ ಬೇನದ ಬಚ್ಚಲಿತ್ತಂಡು ಆಂಡಲೆಂಕಲ್ ಅಮ್ಮ ಜೋಕುಲ್ ಖುಷಿಟು ಕೊಡು ಅಕ್ಲಿಗೆ ವಾ ಬೇನದ ಬೆಪ್ಪುಲ ತಟ್ಟರೆ ಬಲ್ಲಿ ಬಂದು ಮಾತ ಬೇನೆಲ್ಲ ತಾನೇ ಸಹಿಸೊಂದು ಸುಳ್ಳುದ ಮಿತ್ತು ಸುಳ್ಳು ಸುಳ್ಳುದ ಮಿತ್ತು ಸುಳ್ಳು ಪನೊಂದೇ ಬತ್ತೇರು ಅಣ್ಣ ಅವು ಮಾತ ಸುಳ್ಳು ಪಂದು ಎಂಕ್ಲೆಗೆ ತೆರಿನಾಗ ಮಸ್ತು ತಡಾರಿ ಸರ್. ಅಂಚಾದ ಯಾನಿನಿ ಅಮ್ಮ ಆನಿ ಪಂತಿನ ಸುಳ್ಳುಲೇನು ಇನಿ ಚಿತ್ರ ಪ್ರದರ್ಶನದ ಮುಖಾಂತರ ನಿಕಲ್ಡ ಪಂಡದ ಪಟ ನೋಡು ಪಂದು ಬಯಕು ಸರ್. ಬಹುಶಃ ಯಾನಪಗ ಪ್ರಾಥಮಿಕ ಶಾಲೆಡು ಕಲ್ತೊಂದಿತ್ತೆ. ಅಮ್ಮ ಶಾಲೆಗೆ ತಡಾಂಡು ಒಂಚೂರು ಬೇಗ ತಿಂಡಿ ಕೊಡ್ಪರೆ. ಹಾ ಇತ್ತೆ ಕನಪೆ ಮಗ ಸುರು ಸಾಲಿಗೆ ತಯಾರಾಲಿಗೆ. ಅಮ್ಮ ಇರೆ ಗೊತ್ತುಂಡೆ ನಮ್ಮ ಶಾಲೆದ ಜಾನು ರಮೇಶ ಇಬ್ರಾಹಿಂ ಅಕ್ಲನಾಡು ಮಾತ ಬೇತ ಬೇತ ತಿಂಡಿ ಆಪುಂಡೆ. ಇಡ್ಲಿ ದೋಸಾ ಪರೋಟ ಅವೇನು ಪೂರ ಮನ್ಪೇರು ಅಂಡ ನಮ್ಮೆಲ್ಲಾಡು ಮಾತ್ರ ಗಂಜಿ ತಯಾರಾಂಡು ಮಗ ಬೇಗ ಬೇಗ ಗಂಜಿ ತೆಲಿಪರ್ದು ಸಾಲಿಗೆ ದಡ್ಲೆ ಇದನ್ನು ಪುರ್ತಾ ಪುಣತಿ ಸರ್. ಎಂಕ ದಿನೋಲ ಗಂಜಿ ಇಷ್ಟ ಒಂದಿತ್ತು ಅಂಡ ಬಂಜಿದ ಬಡವ ತಡೆಯಾರ ಬಂದೆ ಬೇಗ ಬೇಗ ತಿಂದು ಮುಗಿಪ ಒಂದಿತ್ತ. ಇದು ಬೇಗ ಮುಗಿಂಡೆ ಮಗ ನನಲ ಬೋಡು ಬಡಾ ಪುಂಡೆ ಒಂದೇ ಮಗ ತಿಲ್ಲೆ ಪೂರ ತಿಲ್ಲೆ ಬೊಕ್ಕ ಇರೆಗ್ ಹೆಂಗ್ ಬಡಾ ಅಪ್ಪಜಿಯ ಇರೆ ಗಂಡ ಸಾಲಿಗೆ ಪೋಯ್ರೊಂಡತಿ ಅಂಚ ಬಂಜರ ತಿಲ್ಲೆ ಬಡಾ ಅಪ್ಪಜಿಯ ಮಗ ಹೆಂಗ್ ಬಡಾ ಅಪ್ಪಜಿಯ ಎಂಕ್ ಬಡವಾಪುಜಿ ಮಗ ಇಂದು ಅಮ್ಮ ಪಂತಿನ ಸುರುತ್ತ ಸುಳ್ಳು. ನೋಡಿ ಮಕ್ಕಳೇ, ಇದೇ ತಿಂಗಳ ಕೊನೆಯಲ್ಲಿ ನಾವು ಬೇಳೂರು ಹಳೆಬೀಡು ಶ್ರವಣಬೆಳಗೊಳ ಟ್ರಿಪ್ಪು ಕರ್ಕೊಂಡು ಹೋಗ್ತಿದ್ದೇವೆ. ಯಾರಿಗೆಲ್ಲೋ ಬರಲು ಮನಸ್ಸಿದೆಯೋ ಅವರು ನೀವು ಮನೆಯಿಂದ 100 ರೂಪಾಯಿ ತಗೊಂಡು ಬರಬೇಕಾಯ್ತಾ? ಪಾಪ ಶಾಲೆಯಲ್ಲಿ ಟ್ರಿಪ್ ಉಂಟು ಪಾಪ 100 ರೂಪಾಯಿ ಕರೋಡಿಗೆ ತಿಂಗಳೊಡಿಯ ಬೆಂದುನಲ್ಲ ಆತ ದುಡ್ಡು ಒರಿಪಾಯರ ಎನಡ್ದ ಅಪ್ಪುಜಿ ಟ್ರಿಪ್ಪುಗೆ ಟ್ರಿಪ್ಪು ಅಂದ ಈ ಬಡವೆ ಲೆಕ್ಕ ಉಪ್ಪಿರೆ ಕಲ್ಪು. ಅಮ್ಮ ಟ್ರಿಪ್ಪು ಬೋಡೆ ನೀನು ಸಾಲೆ ಕೊರ್ಲೆ ಟ್ರಿಪ್ಪಿಗೆ ಹೋದ್ಬಲ್ಲೆ ಅವಿ ಜಾಗ್ರತೆ. ಸರ್ ಅಮ್ಮ ಕೊರ್ನ ಕಾಸುಡು ಯಾನ್ ಟ್ರಿಪ್ಪಿಗೆ ಹೋದತ್ತೆ ಗಮ್ಮತ್ತಾಂಡು ಸೂಪರ್. ಅಂಡ ಪಗಲಿಡೀ ಬೀಡಿ ಕಟ್ಟೊಂದಿತ್ತಿನ ಅಮ್ಮ ಆನಿಡ್ಬಕ್ಕ ರಾತ್ರಿಳಾ ಕುಲ್ದು ಬೀಡಿ ಕಟ್ಟರೆ ಶುರು ಮಂತೇರು. ಅಮ್ಮ ಈ ರಾತ್ರಿಳಾ ಕುಲ್ದು ಬೀಡಿ ಕಟ್ಟುವರು ಜೆಪ್ಪುಲೆ ಪಂಡ ಈರ್ ಜೆಪ್ಪುಲೆ ಮಗ
ಎಂಕ ದಾದನ ರಾತ್ರಿ ನಿದ್ರೆನೆ ಬರ್ಪುಜಿಯ ಎಂಕಣ್ಣಿದ್ದೆ ಯಾರು ಪೂಜಿ ಅಂಚ ಪಂಡ್ರೆ ಬಲ್ಲಿ ಇರಗೆ ಜಪ್ಪೆರೆ ಅನ್ ಸೋಕುದಂಜಿ ಪದ ಪಾಡೋಡಿ ಹಾ ಏನನ್ನ ಟ್ರಿಪ್ಗೆ ಕಡಪುಡ್ರ ಅಮ್ಮ ಮಂದಿನ ಸಾಲನ ರಾತಿಡೀ ಕುಲ್ದು ಬೀಡಿ ಕಟ್ಟಾದ ಸಂದ ಒಂದು ಲೇರ್ಪಂದು ಎಂಕ್ ತಿರಿಣಗ ಆರಣ್ಣ ರಡನೇ ಸುಳ್ಳ ಪಂದ ಆದಿತ್ತಿನ ಬೆನ್ಪಾಟಿಗೆ ಬೊಕ್ಕ ಪರ್ಪಾಟಿಗಡು ಪೊಪ್ಪೊಂಜ್ ದಿನ ತೀರ್ಪೋಯರು ಅಪ್ಪಗ ಅಮ್ಮಗ ಬಜಿ 32 ವರ್ಷ ಪ್ರಾಯ ನಮ್ಮ ಬಡಪತ್ತದ ಸೆಟ್ ಅರಿಗೆ ದಾಂಪತ್ಯ ಸುಖ ಪಂಪು ನಾವು ದಾದ ಅಂದು ತಿಕ್ಕದೇ ಉಪ್ಪಂದು ನೆನೆ ನವನ ಮಂತೊಂದು ಕುಟುಂಬದಕ್ಕಲು ಸುಮತಿ ಈ ಕುಳಂಜಿ ಮದುವೆ ಆಲೋಚನೆ ಮಲ್ಪು ಕಿನ್ನೆ ಪ್ರಾಯ ಆನು ಅಂಜು ಬೋರ್ಡು ಬಂಡೆ ಪ್ರಾಯ ಮರ್ಗಿಳ್ಳೊಂಜಿ ಬಾಲೆಲಂಡು ನನ್ನೊಂಜಿ ಮದುವೆ ಆಲೋಚನೆ ಮಲ್ಪು ಇಜ್ಜಿ ಸಾದೇಜಿ ಇರುವರ ಮದಿ ಮೇರೆ ಖಂಡಿತ ಸಾದೇಜಿ ಈ ಬಾಲೆ ನನ್ನ ಜೀವದ ಗಂಟು ಎನ್ನ ಬದುಕುಡು ಕಾಮ ಪ್ರೇಮ ಪಂಪುರೆಕ್ಕೂ ಆ ಬಿಲೆಲೆ ಇಜ್ಜಿ ಕುಡರ ಮದಿ ಮೇದ ಪಾತರಡೆ ಒಂದು ಎನ್ನಮ್ಮ ಪಂತಿನ ಮೂಜನೇ ಸುಳ್ಳು ನಾನು ಕಾಲೇಜ್ ಸೇರಿ ಸರ್ ಅಂಡ ಎನ್ನ ಆಸಕ್ತಿ ಚಿತ್ರಕಲೆ ಎನ್ನ ಚಿತ್ರಕಲೆದ ಪ್ರತಿಭೆದ ಹತ್ರ ಎಂಕಿನಿ ಸ್ಕಾಲರ್ಶಿಪ್ ಐತೀನಿ ಅವೈಟ ತಿಕ್ಕಿನ 500 ರೂಪಾಯಿನ ಯಾನೆನ್ನ ಅಮ್ಮನ ಕೈಟ್ ಕೊರಡು ಅಮ್ಮ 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 ಎಂಕು ಸ್ಕಾಲರ್ಶಿಪ್ ತಿಕ್ಕಿನ ಕಾಸಮ್ಮ ಇಂದೇ ದೇತೊನ್ಲೆ ಇಂದು ಹೀರೆಗೆ ನೇಟಿ ಇರೊಂಜಿ ಹೊಸ ಸೀರೆ ದೇತೊನ್ಲೆ ಪಚ್ಚೆ ಬಣ್ಣ ಇರಗೆ ಎಡ್ಡೆ ಒಮ್ಮುಂಡು ದೇತೊನ್ಲೆ ಅಮ್ಮ ಮಸ್ತ್ ಖುಷಿ ಅವನುಂಡಿಯ ಮಗ ನೀನು ಪತ್ತೊಂದು ಈ ಒಂಜಿ ಪೊಸ ಹಂಗಿದೆ ತೋನು ಎಂಕ್ ದಾಯಿಗೆ ಮಗ ಇಲ್ಲೊಡಪ್ಪನಲ್ಲಿಗೆ ಹೊಸ ಸೀರೆ ಮಾತ ಇರಗಂಡ ಕಾಲೇಜಿಗೆ ಪೋರುಂಡತೆ ಬಾಲೆ ಈ ಒಂಜಿ ಪೊಸ ಹಂಗಿದೆ ತೊಲ್ಲೆ ಯಾನ್ ತೂದು ಖುಷಿ ಪಡೆಪೆ ಮಗ ಎಂಕ್ ನನ್ನ ದಾದಾಯರುಂಡು ಬನು ಎಂಕ್ ದಾಲಾಯರೆಜ್ಜಿ ಎಂಕ್ ದಾಲಾಯರೆಜ್ಜಿ ತಂದಾನ ಎಂಕ್ ದಾಯಗಿಯ ಹೊಸ ಸೀರೆ ಇಂದು ಎನ್ನ ಅಮ್ಮ ಪಂಡಿನ 4ನೇ ಸುಳ್ಳು ಸರ್ ಅಂದು ಎನ್ನಮ್ಮ ಎನ್ನ ವಾಶೆಗ್ಲ ಅಡ್ಡಿ ಬತ್ತಿದ್ದೇರು ಯಾನೇ ನೀಲಕನೆ ಎಂಗ್ ಸಿಟಿ ಟೊಂಜಿ ಸ್ವಂತ ಫ್ಲಾಟ್ ಅನ್ ಸರ್ ಅಲ್ಲಿಡಿತಿನ ಅಮ್ಮನ ಕೊನತದ್ದು ಯಾನು ಎನ್ನ ಫ್ಲಾಟ್ ಇಡುಕುಲ್ಲ ಮದಿಮೆಲ ಅನ್ ಸರ್ ಮಲ್ಲ ಇಲ್ಲದ ಸಿರಿವಂತೆದಿ ಪೊನ್ನು ಎನ್ನ ಬಡಿದಿ ಅಲ್ಲ ಅಮ್ಮನೊಟ್ಟಿಗೆ ಒಂಜಿ ಚೂರ್ಲ ಅಡ್ಜಸ್ಟ್ ಆಯ್ನ ಇಜ್ಜಾಲ ಏಪತ್ತುಂಡಲ ಅಮ್ಮನ ಮಿತ್ತು ದೂರು ಅಲ್ನ ತಪ್ಪೆರ್ನ ಇಜ್ಜಾಂಡು ದೇ ಎನ್ನ ಫ್ರೆಂಡ್ ನಕ್ಲು ಮತ್ತೆ ಇಲ್ಲಕ್ಕೆ ಬಂದಾಗ ಆ ಇರ್ನ ಪರಪನೊಂಜಿ ಪಿದಾಯಿ ಬರುಚಿ ಬಂದು ಪನ್ಲೆ ಮಾರ್ಯಾರೆ ಆರದ ಊರಿಗೆ ಪೋಪೆಂದು ರಂದನಗಲ ಈರ್ ಕೇನದ ಮೂಲೆ ಕುಲ್ಲದರತ ನಮ್ಮ ಪ್ರೈವೇಸಿಗೆ ದಾಲನ್ ಲಾಪುಂಡು ಬಂದ್ಲು ಈರೆ ಗೊತ್ತಾಬುಜಿ ತೂನಗನೆ ಉರುವಾಪುಂಡು ಕೂಡ ಆರ್ನೊಂಜಿ ಏಸನೆ ಹಳ್ಳಿದ ಬಜಿ ಕೃತ್ಯಲ್ ಜಬ್ಬಾರು ನಿಕಲ್ಡ ದಾಯ ಸುಳ್ಳು ಬನ್ನೋಡು ಸರ್ ಪ್ರಾಯದ ಮತ ಬೊಡಿದಿನ ಮಿತ್ತಿತ್ತಿನ ಕುರುಡು ಮೋಕೆ ಅಲ್ನ ತಾಲೋಗು ತಕ್ಕ ನನ್ನ ನಲಿಪಾಂಡ ಒಂಜಿ 2 ಸರ್ತಿ ಅಮ್ಮ ಬಂದು ಎನ್ನಂದೆ ನೆರಿಯೆ ದಡಿಪಾಡಿಯೆ ಅಮ್ಮ ಇರಕ್ ದಾಯಗ ಅಲ್ನೊಟ್ಟಿಗೆ ಅಡ್ಜಸ್ಟ್ ಆಯ್ರ ಆಪುಜಿ ಆನಿ ಇಡೀ ದಿನ ಅಮ್ಮನ ಮನಿಮಂಬಿಚ್ಚಿ ತಾತ ಎನ್ನೊಂದಿತ್ತೆರದನ್ನ ಅವೆನ್ ತೂನಗ ಎನ್ನ ಕರ್ಲು ಕತ್ತರ್ಲಕ್ಕ ಅವಂದಿತ್ತಂಡ ಅಮ್ಮ ಎನ್ನ ತಪ್ಪಾಣ ಅಮ್ಮ ಎಂಕ ಮಾಪು ಕೊರ್ಲೆ ಪಂದ್ ಯಾನ್ ಕೈ ಮುಗಿದು ಕೇನ್ನೆರ್ ತುಂಬೆ ಪ್ರಕಾಶ ಬಾಲೆ ಯಾನು ತುಂಬುದ ಕಾಲದ ಪೊಂಜವಿಯ ಮಗ
ಎಂಕ ಓಡಿಗೆ ಬಾಲೆ ಒಂದು ಮಾತಾಡ್ತಾವಡು ತಪ್ಪಂಡಿಯ ಬಾಲೆ ನಿಕ್ಕುಲು ಇರುವೇನಲ್ಲ ತಾಳ ತಪ್ಪಿಚ್ಚಿ ಎಂಕ ಒಂಚೂರು ಒಂದೊಂದು ಪೋಯರೆ ಬಂಗ ಒಂದುಂಡಿಯ ಮಗ ಐಕೆ ಐಕೆ ಯಾನು ಊರಿಗೂ ಪೋಪೆಯ ನಿಕ್ಕುಲು ನಿಕ್ಕುಲು ಇರುವೇಲ್ಲ ಖುಷಿ ಟುಪ್ಪುಲೆ ಮಗ ಎಂಕ ನನ್ನ ದಾದಾರುಂಡಿಯ ಬಾಲೆ ಎಂಕ ದಾದಾರುಂಡಿಯ ಮಗ ಖುಷಿ ಟುಪ್ಪುಲೆಯ ಖುಷಿ ಟುಪ್ಪುಲೆ ಎಂಕ ನನ್ನ ದಾದಾರುಂಡಿಯ ಮಗ ದಾದಾರುಂಡು ಎಂಕ್ ನನ್ನ ದಾದಾಯರಂಡು ಒಂದು ಅಮ್ಮ ಪಂಡಿನ ಐನನೇ ಸೊಲ್ಲು ತಂದಾನನ ತಾನಾನನೋ ತಾನಾನಿ ತಾನಾನನೋ ತಂದಾನಿ ತಾನೋ ತಾನಿ ತಂದಾನೋ ತಾನಾನಿ ತಾನಾನನೋ ಕಾಲಚಕ್ರ ಪಂಪಿನವು ಕೃಷ್ಣನ ಚಕ್ರದಂಚ ತಿರ್ಗೊಂದೆ ಪೋಡು ಯಾನೋರಿ ಶ್ರೇಷ್ಠ ಕಲಾವಿದೆಯಾದ ಪುಗರ್ತೇನೆ ಪಡೆ ದೇಶ ವಿದೇಶಡು ಎನ್ನ ಚಿತ್ರ ಪ್ರದರ್ಶನ ನಡತೊಂದೇ ಇತ್ತಂಡು ಓಡಿತಿನಾತ್ ಕಾಸು ಸಂಪಾದನೆದೊಟ್ಟಿಗೆ ಪ್ರಶಸ್ತಿ ಪುರಸ್ಕಾರ ಮಾತ್ರ ತಿಕ್ಕಂಡೆ ಅಂಡ ಒಂಜಿ ದಿನ ಅಮ್ಮಗೂ ಹುಷಾರಿಜ್ಜಿ ಆರ ಆಸ್ಪತ್ರೆಗೆ ಸೇರ್ದೇರಿ ಪಂಪಿನ ಸುದ್ದಿನ ಕೇಂಡೆ ಆಸ್ಪತ್ರೆಗೆ ಅನ್ ಪಾರೊಂದು ಬತ್ತೆ ಸರ್ ಇರ್ ನಮ್ಮ ಕ್ಯಾನ್ಸರ್ ಆತ ಬಾರಿ ಬೇಜಾಡು ಪನವಡು ಅವ್ರಿಗೆ ಫೈನಲ್ ಸ್ಟೇಜ್ ಅಲ್ಲೊಂಚು ಜಾಗ್ರತೆ ಇರ್ತದೆ ಬನ್ನಿ ಒಂಜು ಕಾಲಡು ಏತ್ ಪೊರ್ಲು ಎನ್ನಮ್ಮ ತಾನು ತನ್ನಾತಿಗೆ ಪದಪನೊಂದು ಮೇಯ್ಪಂದ ಒಂದು ತಿಲ್ತೊಂದು ನಲ್ತೊಂದು ಉಡಲ್ದ ವಾ ಬೇನೆಲ್ಲ ಮೋನೆಡು ತೋಜ ಒಂದೆ ಮಾತೆಲ್ಲ ಉಲತ್ತೊಲ ಇದ್ದಂಗಾತಿ ಒಂದಿತ್ತಿನ ಎನ್ನ ಅಮ್ಮ ಪರ್ಕಟ್ ಗುಡ್ಚಿಲ್ಡು ಮಿನಿ ಮಿನಿ ಹರ್ಲುನ ಚಿಮಿನಿದ ಬಲ್ಪುಗು ಅಪ್ಸರಲಕ ತೋಜೊಂದಿತ್ತಿನ ಎನ್ನ ಅಮ್ಮ ದಿನ ಕೊರಾಂಡಲ ಮುಂಚಿ ಸಾಸಿ ಮೇನು ಪುಂಡಿಡು ಪತೊಂದು ಎನನು ತೊರತದು ಎನ್ನ ದೃಷ್ಟಿದೆ ತಂದಿತ್ತಿನ ಎನ್ನ ಅಮ್ಮ ತಾನು ಬಂಜಿ ಬಾಯಿ ಕಟ್ಟದು ತನ್ನ ಪಾಲದ ಗಂಜಿಲ್ಲ ಎನ್ನ ಬಟ್ಟಲಿಗೆ ಪಾಡ್ದು ಯಾನುನ್ನಾಗ ಎನ್ನ ಮೋನೆನೆ ತೂದು ಖುಷಿ ಪಡೆ ಹೊಂದಿತ್ತಿನ ಎನ್ನ ಅಮ್ಮ ಎಂಚಿನ ಕಷ್ಟ ಬತ್ತನಲ ತಗ್ಗಂದೆ ಬಗ್ಗಂದೆ ಏರೆಗ್ಲ ದೊಗ್ಗು ಸಲಾಂ ಪಾಡಂದೆ ಮಾತೆಗ್ಲ ತಿಗಲೆ ಕೊರ್ದು ಏರ್ನ ಹಂಗಗ್ಲ ಪೂರಂದಿಲಕ ಬದುಕು ಕಟ್ಟಿನ ಎನ್ನ ಅಮ್ಮ ಏನೇ ಶ್ವಾಸ ಇತ್ತನಲ್ಲ ಜೀವಡು ಜೀವದಾಂತಿಲಕ ಆಸ್ಪತ್ರೆದ ವೀಲ್ ಚೇರ್ ಕೊಲೊಂದೇರು ಅರ್ನ ಕನ್ನಡ ದುಂಬುದ ಕಾಂತಿಜ್ಜಿ ಕನನೀರಂತೂ ಮಾಜಿದೆ ಪೋತುಂಡು ಒಂದೆಂತೂ ನಗ ಎನ್ನ ಕರ್ಲು ಕತ್ತರ್ಲಕ ಒಂದುಂಡು ಕಣ್ಣು ತಮೆಲರ ಪತ್ತದುಂಡು ಅರನ್ನು ಈ ಪ್ರಾಯಡು ಅರನ್ನು ಒರ್ತಿನೇ ಬುಡ್ದು ಸರಿಕಟ್ಟು ತೂ ಅಂದೆ ನೆಗರ್ರ ಬುಡಿಯತ್ತ ಪನ್ಪಿನ ಬೇನೆಡು ಎನ್ನ ಉಡಲು ಕುಯ್ತೊಂದುಂಡು ಆಸ್ಪತ್ರೆ ಪಂದ್ ಎನ್ನಂದೆ ಬೊಬ್ಬೆ ಪಾಡಿಯ ಮುರಡಿಯ ಬಾಯಿ ಕೊರ್ದು ಬರುತ್ತೆ ಆತನಗ ಕುಂಬರೊಂದಿತ್ತಿನ ಕೈನು ಮಿತ್ತದಿರ್ತದೆ ಕನ ನೀರು వచ్చిದ್ದು ಪ್ರಕಾಶ தாயே புல்தொன்னுஇல்லையா மகா எங்கு தால ஆத்துச்சிய மகா யானு உசாரில்லையா மகா ಪ್ರಕಾಶ ಒನಸು ಮಲ್ತಾನೆಯ ಮಗ ಏತು ಬಚ್ಚಿದ ಕಣ್ಣು ಮಾತ ಗುಂಡಿಗೂ ಪೋತುಣಿಯ ಬಳೆ ದಾದ ಚಿಂತೆಯ ಮಗ ನಿನ್ನ ಚಿಂತೆ ಮೋನಿಡು ತೋಜುನುಂಡಿಯ ಬಾಲೆ
ರಾತ್ರಿ ಸರಿ ನಿದ್ರೆ ಮಾಡ್ಕೊಡಿಯ ಮಗ. ಹೆಂಗ್ ದಾಲಾತಿದ್ಯ ಮಗ. ಯಾನು ಸರಲ್ಲೇ ಮಗ. ಸರಲ್ಲೇ ಮಗ. ಆ ನಿಮ್ಮ ಮುಚ್ಚಿನ ಕಣ್ಣನ ಅಮ್ಮ ಕುಡೋರ ಬುಲೆಪಾಯಿನ ಇದ್ದಾರೆ. ಎನ್ನ ಪಾಲುಗೆ ಅವ್ರು ಕುಡೋರ ಬುಲ್ಪಾಯಿನ ಇದ್ದಾರೆ. ಯಾನು ಹುಷಾರುಲ್ಲೆ ಒಂದು ಅಮ್ಮ ಪಂಡಿನ ಅಕೇರಿದ ಸುಳ್ಳು. ಈ ಬೈಯದ ಪೊರ್ತಾನಗ ಆಕಾಶ ಕಪ್ಪ ಪುಂಡೇ ಇಲ್ಲಾದ ಬೊಲ್ಪು ಪೊತ್ತಾನಗ ನಿನ್ನ ನೆಂಪ ಪುಂಡೇ. ಒಂದು ಎನ್ನ ಬದುಕದ ಶ್ರೇಷ್ಠವಾಯಿನ ಕಲಾಕೃತಿ ಇನಿ ಅಮ್ಮ ಓಲುಲ್ಲರದನ್ನ ಅಂಡ ಎನ್ನ ಈ ಚಿತ್ರದ ಮುಖಾಂತರ ಆರು ಪಣ್ಣಿನ ಸುಳ್ಳುಲೆನ ಮುಖಾಂತರ ಆರು ಏಪ್ಪಲ ಎನ್ನೊಟ್ಟಿಗೆ ಬಹುಶಃ ಎನ್ನ ಅಮ್ಮ ಪಂತಿನ ಸುಳ್ಳುಲೆನ ಬುತ್ತಿದ ಬಾಯ್ದೆತ್ತಿ ಬಕ್ಕ ನಿಕ್ಲೆಗಲ ನೆನಪಾರ ಯಾವು ನಿಖಲ್ನ ಅಮ್ಮನ ಸುಳ್ಳುದ ಸರಮಾಲೆನೇ ನೆನಪಾರ ಯಾವು ಅಂಡ ಅವು ಮಾತು ಸುಳ್ಳು ಪಂದು ನಿಕ್ಲೆಗ್ ತೀರಿನಾಗ ಮಸ್ತ್ ತಡಾಯರ್ಲ ಯಾವು. ಅಮ್ಮ ಅಮ್ಮ ಪಂಡ ಅಂಚೆನೆತೆ ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ನಂದಿನಿ ಅಮೃತ್ ನೋನಿ, ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಭಾರ್ಗವ್ ಎಂಟರ್ಪ್ರೈಸಸ್, ರೇಮಂಡ್ ಚಾಪ್, ಸಿಟಾಡೆಲ್ ಡೆವಲಪರ್ಸ್, ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಧೃತಿ ಮಸಾಲ, ಯಮುನಾ ಆಶಾ ಸಿಟಿ, BA ಪ್ಲೈವುಡ್, ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.